ಹಲೋ ಗೈಸ್, ಪೂರರಿಗೆ ನಮಸ್ಕಾರ, ಪೂರರಿಗೆ ಸ್ವಾಗತ. ನಮ್ಮೀನಿ ದಾಯ್ತ ಮನ್ಪಿರ ಪೋಪಣೆ ಪಂಡ ಒಂದು ಕಿಡ್ಲ ಆಯ್ನ ಇಂಟ್ರೆಸ್ಟಿಂಗ್ ಆಯ್ನ ಒಂಜಿ ವಿಡಿಯೋ ಒಂಜಿ ಇಲ್ಲಿ ಕುഞ്ഞನ ವಿಡಿಯೋ ದಾಯ್ತ ಪಂಡದ ಕ್ಲಿಯರ್ ಅದನ್ನ ಕ್ಲಿಪ್ ಪಂಡ ದೊರಪ ಗೈಸ್ ಬಲೆ. ಅಲ್ಲ ಗೈಸ್, ನಮ್ಮೀನಿ ದಾಯ್ತ ಮನ್ಪಿರ ಪೋಪಣೆ ಪಂಡ ಕಾಮಣ ಬೆಲ್ಲು ರೈಂಬೋ ಕ್ರಿಯೇಟ್ ಮಾಡ್ಬೇಕ ಗೈಸ್. ಎಲ್ಲಿ ಒಪ್ಪಣ ಅಂತ ರೈಂಬೋ ಮತ್ತೆ ಕಾಮಣವೆಲ್ಲು ಬಾನೋಡು ಪುರ ತೂದುಪಾರ್ ಅಂಚನೆ ನಮ್ಮೀನಿ ಕಾಮಣವೆಲ್ಲು ಕ್ರಿಯೇಟ್ ಮಾಡ್ಬೇಕ. ನಿಮ್ಮ ಅಲ್ಲೆಡೆ ಒಂದು ಎಲ್ಲಿ ಜೋಕ್ಲಾಟಿಗೆ ಒಂಜಿ ಕನ್ನಡಿ ತೊಂದ್ರೆ ಕನ್ನಡಿ ತೊಂಡ ಇಲ್ಲದಕ್ಕೆ ಪರ್ಮಿಷನ್ ಬೋರ್ಡು ಐದು ಒಂಜಿ ತೋಪು ತೊಂದ್ರೆ ಎಂಕ್ಲೆ ರೆಡಿ ಈ ಪಾತ್ರಾಗ ತೋಪು ಅನ್ಪೇರು ಬುಕ್ಕ ನಮ್ಗೆ ನೀರು ಬೋಡು ಗೈಸ್ ಬಚ್ಚುಂಡು ಗೈಸ್ ಅಡ್ಡೆ ದೊಂಬುಲ ಉಂಡು ಹೋದು ನಮ್ಮ ಕಾಮಣ ಬಿಲ್ಲು ರೆಡಿ ಅನ್ಬೇಕ ಗೈಸ್ ಬಳಿ. ಹಲೋ ಗೈಸ್, ಫಸ್ಟ್ ನಮ್ದು ಆಯ್ತು ಅನ್ಬಿಡು ಈ ತೋಪುಡು ನೀರು ಎತ್ತೊನ್ಕ ಫುಲ್ಲು ಎತ್ತೊಂಡ್ಲೆ ಫುಲ್ಲು ನೀರು ಎತ್ತ ನೋಡು. ಹಲೋ ಗೈಸ್, ಫುಲ್ಲು ನೀರು ತೊಂಡ ತೋಪುಡು ಎಂಕ್ಲೆ ಎರಡು ನೆಕ್ಕು ತೋಪು ಅನ್ಪೇರು ಐದಕ್ಕ ಮುಳು ದಿಂಜ ದೊಂಬು ಉಂಟು. ಈ ದೊಂಬು ಸ್ವಲ್ಪ ಇಂಚ ದಿಡದು ನಮ್ಮ ಕನ್ನಟಿ ಫುಲ್ಲು ನೀರು ತೊಂಡ ಮುಪ್ಪದಿದ್ಯಾ ದೊಂಬು ತಲ್ಪ ದಿಂಜ ದೊಂಬು ನೂಲು ಐದು ಒಂಜಿ ಕನ್ನಟಿ ತೊಂಡ ಕನ್ನಟಿ ತೊಂದು ದಾಯ್ತು ಅನ್ಕೊಂಡು ಪಂಡ ನೀರು ತೊಲೆ ಇಂಚ ದಿರೋಡು ನೀರು ತೊಲೆ ಇಂಚ ದಿರುತ್ತೆ. ತುಯ್ಯಾರ ಹೇಳಿದಿರಿ ಕಲರ್ ದಿಂಜ ಉಂಟು ರೈಮು ಈ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಡು, ಶೇರ್ ಮಾಡ್ಬಿಡು, ಕಾಮೆಂಟ್ ಮಾಡ್ಬಿಡು, ಸಬ್ಸ್ಕ್ರೈಬ್ ಅನ್ನು ಗಿಟ್ಟ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಡು. ಅದಂಟ ಪೂರ ಇರಲ್ಲ ಇಂಥ ರೈಂಬೋ ಕಾಮನ್ ವಿಡಿಯೋ ಜಲ್ಲಿಯ ವಿಡಿಯೋ ಗೈಸ್ ಅದಂಟ ಪೂರ ಇರಲ್ಲ ಇಂಥ ವಿಡಿಯೋ. ಗುಡ್ ಬೈ.